ಓಂ ಶಾಂತಿ. ಮನುಷ್ಯನ 84 ಜನ್ಮದ ಅದ್ಭುತ ಕಥೆ. ಅಂಚನೆ ಭಾರತದ ಉತ್ಥಾನವಕ್ಕ ಪತನದ 84 ಜನ್ಮದ ಅದ್ಭುತ ಕಥೆ ಅದುಂಡು. ಇನಿ ಎಂಚ ಸೃಷ್ಟಿಚಕ್ರ ತಿರುಗೊಂದುಪ್ಪುಂಡ ಎಂಚ ರಾತ್ರಿ ಪಗಿಲಾಪನಂಚನೆ ಪ್ರತಿ ಒಂಜಿ ಯುಗಲ ಪರಿವರ್ತನೆ ಒಂದು ಬರಡಾಪುಂಡು. ಐನ್ 1000 ವರ್ಷಗೊಂದ್ಸರಿ ಇದು ಪೂರ್ತಿ ಬದಲಾಪುಂಡು. ಈ ಸೃಷ್ಟಿ ಚಕ್ರಡು ಸುರುಕಾದ ಬರ್ಪನವು ಹೊಸ ಯುಗ ಐಕ್ ಸತ್ಯಯುಗ ಅಂದು ಅನ್ಪೇರು. ಒಂದು ರಡ್ಡನೇದು ಬರ್ಪನ ಅಂಚನೆ ಯುಗ ತ್ರೇತಯುಗ. ಮೂಜಿನ ಯುಗ ಆದಂಡು ದ್ವಾಪರ ಯುಗ. 4ನೇ ಯುಗ ಕಲಿಯುಗ. ಇದು ಕಪ್ಪಾಯಿನಂಚಿನ ಯುಗ ಆದಂಡು ಕಲಿಯುಗ. ಸೃಷ್ಟಿದ ಆದಿ ಸನಾತನ ಪನ್ಪೇರು. ಸೃಷ್ಟಿದ ಆದಿ ಸನಾತನ ಧರ್ಮ ಅಂದು ಅಪಗ ಆದಿ ಸನಾತನ ಪಂಡಂಚಿನ ಪುರಾತನವೈನಂಚಿನ ಸತ್ಯವೈನ ಧರ್ಮ ಅದುಂಡು. ಸನಾತನ ಪಂಡ ಸತ್ಯವೈನ. ಆ ಸತ್ಯವೈನ ಧರ್ಮ ಒಲುಪುಂಡು ಪೊಸತೈನ ಪ್ರಪಂಚಡು ಐಕ್ ಪನಡಾಪುಂಡು ದೇವಿ ದೇವತೆಲ್ನ ರಾಜ್ಯ ಅಂದು. ಸುರುಕಾದ ಬರ್ಪುನ ರಾಜ್ಯನೇ ಸನಾತನ, ಆದಿ ಸನಾತನ ದೇವಿ ದೇವತಾ ಧರ್ಮ, ಸತ್ಯವೈನ ಧರ್ಮ, ದೇವತೆಲ್ನ ಧರ್ಮ. ಮುಲ್ಪ ಈ ಹೊಸ ಪ್ರಪಂಚಡು ಕೇವಲ ದೇವತೆಲು ಮಾತ್ರ ಒಪ್ಪುಯಿರು, ಬೇತೆ ಏರ್ಲ ಒಪ್ಪುಜೀರು. ದೇವತೆಲು ಬಿಟ್ಟ ಮುಕ್ಕ ಮನುಷ್ಯರು ಏರ್ಲಿಚ್ಚಿರು. ಮುಲ್ಪ ಲಕ್ಷ್ಮೀ ನಾರಾಯಣನ ರಾಜ್ಯ ಒಪ್ಪುನು. ದೇವತೆಲು ಪ್ರತಿವರ್ಲ ದೇವತೆಲ ಅದುಪ್ಪೇರು, ಲಕ್ಷ್ಮೀನಾರಾಯಣ ಅದುಪ್ಪೇರು. ಸುರುತ ಈ ಹೊಸ ಪ್ರಪಂಚಡು ರಾಧಾಕೃಷ್ಣದ ಜನ್ಮ ಹೊಡಪೇರು. 5 ಬಕ್ಕ ಆಕ್ಲೆಗ್ ಸ್ವಯಂವರಾಯಿ ಬಕ್ಕ ಲಕ್ಷ್ಮೀನಾರಾಯಣ ಪಂಡದು ಪನಡಾಪು. ಪಾವನವೈನಂಚಿನ ಶ್ರೇಷ್ಠಾಚಾರಿ ಪೂಜ್ಯ ಭಾರತ ಆದುಂಡಿದು. ಈ ಭಾರತಡು ಆದಿ ದೇವತಾ ಧರ್ಮ. ಒಂಜಿ ಯುಗ ಪಂಡ 1250 ವರ್ಷ ನಿಕ್ಲೆ ಗೊತ್ತುಂಡು. ಪಿರೋದ ಒಂಜಿ ವಿಡಿಯೋ ನಿಗೊಲ್ತುತ್ತಾರೆ. 1250 ವರ್ಷ ಒಂಜಿ ಸಾರಿ ಈ ಯುಗ ನಡಪುಂಡು. ಇದಕ್ಕೆ ಸೂರ್ಯವಂಶ ಪನ್ಪೇರು. 14 ಕಲಾ ಸಂಪನ್ನಾಯನಂಚಿನ ಯುಗ ಪಂಡ 14 ಕಲಾ ಸಂಪೂರ್ಣ ಉಳ್ಳೇರು, ಮಾತಾತ್ಮಲ್ಲ ಮಾತೆರ್ಲ 14 ಕಲೆಟ್ ಜಿಂಜಿದುಲ್ಲೇರು. ಅಕ್ಲೆಗ್ ದೇವತೆಲು ಪನ್ಪೇರು. ದೇವತೆಲು ಪಂಡ ದೇವತ ಗುಣ ಉಪ್ಪುನಕುಲು ಪಂಡ ಎಡ್ಡೆಡ್ಡೆ ಗುಣ ಉಪ್ಪುನಕುಲು. ಭಗವಂತನ ಸತ್ಯವೈನ ಗುಣ ಉಪ್ಪುನಕ್ಲೆಗ್ ದೇವತಾ ಗುಣಕುಲು ಅತ್ತಂಡ ದೈವಿಲು ದೇವತೆಲು ಪನ್ಪೇರು. ಅಕ್ಲೆಗ್ ತಿಕ್ಕುನ ಶರೀರಲ ಪೊಸತೈನ ಶರೀರ ತಿಕ್ಕುನು, ದೇವತಾ ಶರೀರ ಪೊರ್ಲಾಯನ ಶರೀರ. 14 ಕಲೆ ಉಪ್ಪುನ ಆತ್ಮಗು ಅಂಚನೆ ಎನ್ಮ ಜನ್ಮಡು ಬರ್ಪೇರು. ಎನ್ಮ ಸರಿ ಜನ್ಮ ಆಪುನು. ಸತ್ಯಗೊಟ್ಟು ಒಂಜಿ ಆತ್ಮಗು ಎನ್ಮ ಸರಿ ಜನ್ಮ ಆಪೇರು. ಮೂಲು 105 ವರ್ಷ ಒಪ್ಪುಂಡು ಆಯಸ್ಸು. 105 ವರ್ಷ ಆಯಸ್ಸು ಒಪ್ಪುಂಡು ಈ ಸತ್ಯಗೊಟ್ಟು. ಶರೀರದ ಅಲ್ಪ ಆಯುಷ ಮುಗ್ಗಿನ ಬಂದಿತ್ತಂಡ ಆತನ ಶರೀರ ವಿಶ್ರೇಜ್ಯ ಬಂದಿತ್ತಂಡ ಆ ಶರೀರ ಬಿಡ್ಕೊಂಡು ಬೊಕ್ಕೊಂದು ಶರೀರನು ಪಡಿಪುಂಡು ಆತ್ಮ. ಇದಕ್ಕೆ ಸತ್ಯಯುಗ ಅನ್ಪೇರು. ಮುಲ್ ಟೋಟಲ್ 1 ಲಕ್ಷ ದೇವತೆಲು ಉಪ್ಪೇರು ಈ ರಾಜ್ಯಡು ಸತ್ಯಗೊಟ್ಟು. ಇದಕ್ಕೆ ಸ್ವರ್ಗ, ಪ್ಯಾರಡೈಸ್, ಹೆವೆನ್ ಅನ್ಪೇರು. ಮೂಲ ಬೇತವಾ ಧರ್ಮದಕುಲು ಒಪ್ಪುಜೇರು. ಒಂಜೇ ಧರ್ಮ ಸ್ಥಾಪನೆ ಅಂಡ ಒಂಜೇ ಧರ್ಮ ಅಂಡ ದೇವತೆಲ್ನ ಧರ್ಮ. ನಿಕ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಅನ್ಪೇರು.
ಬೇತೆ ಧರ್ಮ ಪಂಡ ಮೂಲು ಅಶಾಂತಿಜ್ಜಿ ದುಃಖಜ್ಜಿ ಕಷ್ಟಜ್ಜಿ ಹಿಂಸಜ್ಜಿ ಓಲೆಜ್ಜಿ ನಿಶ್ಚಿಂತಾದ ಪೇರು ಆತ್ಮದ ಸ್ಥಿತಿ ಟುಪ್ಪೇರು ಶರೀರ ಪಂದಕಲು ತೆರಿದುಪ್ಪುಜೇರು ಯಾನ ಆತ್ಮ ಪನ್ಪನ ಸ್ಥಿತಿ ಟುಪ್ಪೇರೈಕ್ ದೇವತಾ ಸಂಸ್ಕಾರ ಒಪ್ಪುಂಡು ದೇವತಾ ದೇವರ್ನ ಗುಣಕ್ಕಲು ಒಪ್ಪುಂಡು ಶಕ್ತಿಲು ಒಪ್ಪುಂಡು ಐಕ್ ದೇವತೆಲ್ನ ರಾಜ್ಯ ಪನ್ಪೇರು ಐಕ್ ಶಿವಾಲಯ ಪಂಡ ಶಿವನೇ ಬತ್ತದು ಸ್ಥಾಪನೆ ಮಲ್ತಿನಂಚಿನ ರಾಜ್ಯ ಅತನ ಯುಗ ಐಕ್ ಶಿವಾಲಯ ಪನ್ಪೇರು. ಸಾರತ 205 ವರ್ಷದ ಬೊಕ್ಕ ಇಂದು ಭಾರತ ಡೌನ್ ಒಂದು ಬರ್ಕೊಂಡು ಮೂಲು ತ್ರೇತಾಯುಗ ಪನ್ಪೇರು. ತ್ರೇತಾಯುಗಟ್ಲ ಸಾರತ್ತ 205 ವರ್ಷ ನಡಪುಂಡು ಮೂಲು ಚಂದ್ರವಂಶ ನಡಪುಂಡು ವಂಶಸ್ಥರು ಒಂದು ಕಾರಣದಾದ ಪಂಡ ಅವಳು ಪೆಟ್ಟಿಲ ಟೈಮಲ್ಪನ ಸಂಗತಿ ದಾಲೆಜ್ಜಿ ಮೂಲು ದೇವತ ಗುಣಕುಲು ಉಪ್ಪುಂಡು ಆ ದೇವತ ಗುಣಕುಲೆಡು ರಡ್ಡು ಗುಣಕುಲು ಕಡಿಮೆ ಹಾಕೊಂಡು ಐಕ್ ತ್ರೇತಾಯುಗಟ್ಟಕ್ಲೆ ಜನ್ಮ ಹಾಕೊಂಡು ಇಂದೇಕೆ ಪನ್ಪೇರು ರಾಮರಾಜ್ಯ ಅಂದು ಮೂಲು ವಾರ ಉಪದೆಲ್ಲ ರಕ್ಕಸೆವಡು ರಾವಣ ಅವಡು ಏರ್ಲ ಎಜ್ಜೇರು ಎಡ್ಡೆ ಗುಣಕುಲು ಉಪ್ಪುಂಡು ಅಕಲ್ನ ಹಾಲು ಗುಣಕುಲು ಉಪ್ಪುಜಿ ಅಂಚನೆ ದೇವತೆಲು ಉಪ್ಪುನಾಗ ವಾರ ರಕ್ಕಸೆರ್ಲ ಒಪ್ಪುಚೇರು ಮೂಲು ಕಥೆಟ್ಟು ತೋಚ್ಪದೇರು ರಾಮಗಲ ರಾವಣಗಲ ಲಡೈ ಆತಂಡು ಸೀತೆನಕಲು ಕಾಡಗೆ ಬೈರು ಇಂದು ಬರ ಕಥೆನ ನಮ್ಮ ತೂದುಲ್ಲ ಇದಕ್ಕೆ ಕ್ಷತ್ರಿಯ ವರ್ಣ ಅಂದು ಅನ್ಪೇರು ತೆಪ್ಪಂಡ ರಡ್ಡು ಕಲೆ ಕಡಿಮೆ ಏನಿರ್ದ ಕ್ಷತ್ರಿಯ ವರ್ಣ ಬರ್ಪೇರು ಕ್ಷತ್ರಿಯ ಪಂಡ ಪೆಟ್ಟು ಮಲ್ಪನಕಲು ಅತ್ತು ಕಲೆ ಕಡಿಮೆ ಆದಪ್ಪುಂಡು ಐಕ್ ಕ್ಷತ್ರಿಯ ವರ್ಣ ಅಂದು ಅನ್ಪೇರು. ಮುಲ್ಪ 14 ಕಲೆ ಎತ್ತಿನಡಿ 14 ಕಲೆ ಆಪುಂಡು ದೇವತೆಲೆಗೆ ಮುಲ್ಪ ಬಿಲ್ಲು ಬಣ್ಣ ಇರ್ದಲ್ಲ ಪೂಜಿ ಅಣ್ಣ ಮುಲ್ದಾಯ ಕೊಡ್ತೇರು ಬಣ್ಣ ಕ್ಷತ್ರಿಯ ವರ್ಣ ಬರ್ಪನಕ್ಲೆ ಬಿಲ್ಲು ಬಣ್ಣ ಕೊಡ್ತೇರು ಮುಲ್ಪ 14 ಕಲೆ ಒಪ್ಪುಂಡು. ಮುಲ್ಪ ಜನ್ಮ 16 125 ವರ್ಷ ಇಂದು ಸತೋಗುಣ ಪ್ರಪಂಚ ಆದುಂಡು ಇಂದುಲ ಸತೋಗುಣ ಪ್ರಪಂಚ ಆದುಂಡು. ಕ್ರಮೇಣ ಮುಲ್ಪ ಎಂಚಿನ ಸಂಪತ್ತುಂಡ ಪೂರ ಒಪ್ಪುಂಡು ಮುಲ್ಲ ಆ ಸಂಪತ್ತು ಒಪ್ಪುಂಡು ಕ್ವಾಲಿಟಿ ಅಂತೆ ಕಡಿಮೆ ಆದಪ್ಪುಂಡು. ಯಥಾ ರಾಜ ತಥಾ ಪ್ರಜಾ ಎಂಚ ರಾಜರಾಣಿ ಪ್ರಜೆ ಖುಷಿ ಟುಪ್ಪೇರ ಸಂಪತ್ತು ಟುಪ್ಪೇರ ಅಂಚನೆ ಪ್ರಜೆಕುಲ್ಲ ಖುಷಿ ಟುಪ್ಪೇರು ಸಂಪತ್ತು ಬರಿತಾ ತುಪ್ಪೇರು ಮುಲ್ಲ ತ್ರೇತಾಯುಗಟ್ಲ ಮಾತೆಲ್ಲ ಖುಷಿ ಟುಪ್ಪೇರು. 5 ಬೊಕ್ಕ ಈ ಭಾರತ ಭೂಮಿಡು ಒಂಜಿ ಪ್ರಕೃತಿ ವಿಕೋಪ ಆಪುಂಡು ದೇಪಂಡ ಈ ಸೃಷ್ಟಿ ಚಕ್ರ ತಿರುಗೊಂದೆಪ್ಪಡಾಪುಂಡು ಇಂದೇನು ತೆರೆ ಇರೋದಿಲ್ಲ ಸಾಧ್ಯ ಇಜ್ಜಿ ಒಂಜಿ ಸರಿ ಬರ್ಪುಂಡು ಒಂಜಿ ಸರಿ ಪೋಪುಂಡು. ಭಾರತಡು ಮಲ್ಲ ಏನಂಚನೆ ಒಂಜಿ ಪ್ರಕೃತಿ ವಿಕೋಪ ಆಪುಂಡು ಇಡೀ ವಿಶ್ವನೇ ಭಾರತ ಆದಿತ್ತಂಡು ಒಂಜೇ ಭಾರತ ವಾ ದೇಶಲಿಜ್ಜನ್ ವಾ ರಾಷ್ಟ್ರಲಿಜ್ಜನ್ ಇಂಚಿನ ಸಂದರ್ಭಡು ಭಾರತಡು ಒಂಜಿ ಪ್ರಕೃತಿ ವಿಕೋಪ ಆಪುಂಡು. ಪ್ರಕೃತಿ ವಿಕೋಪದ ಆಧಾರಡಿನಿ ಸತ್ಯ ತ್ರೇತವನ್ಪನ ಓಲೋಪುಜಿ ಮುರ್ಕುದು ಪೋಪುಂಡು ಪಂಡ ವಿನಾಶ ಆಪುಂಡು ಅಲ್ಪ ಬೊಕ್ಕ ಬರ್ಪುನ ಭಾರತ ದೇಶ ದ್ವಾಪರಯುಗ ಈ ದ್ವಾಪರಯುಗಟ್ಟು ಸುರುಕಾದ ಶಿವನ ಮಂದಿರಡು ಶಿವನ ಮಂದಿರಡು ಶಿವನ ಪೂಜೆ ಅನ್ಪೇರು ಪಂಡ ಸೋಮನಾಥನ ಮಂದಿರಡು ಶಿವನ ಪೂಜೆ ಆಪುಂಡು ಅವ್ಯಭಿಚಾರಿ ಭಕ್ತಿ ಒವ್ವೆ ಭಕ್ತಿ ಪೂಜೆ ಕಾಲಿ ಶಿವನ ಭಕ್ತಿ ಮಾತ್ರ ಆಪುಂಡು. ಇಂಚ ಮೂಲು ಸೋಮನಾಥ ಮಂದಿರಡು ಸೋಮನಾಥ ಮಂದಿರ ಆತನ ದೇವಸ್ಥಾನ ಅಲ್ಪ ಕಟ್ಟದು ಪೂಜೆ ಮಂತಂದುಪ್ಪೇರು ಸುರುತ ರಾಜೆ. 5 ಬೊಕ್ಕ ಬರ್ಪು ನಾವು ಶಿವನ ಪೂಜೆ ಬೊಕ್ಕ ನೆಕ್ಸ್ಟಿಗೆ ಕ್ರಮೇಣ ಕೃಷ್ಣನ ಪೂಜೆ ಮಲ್ಪೇರು 5 ಬೊಕ್ಕ ಲಕ್ಷ್ಮೀನಾರಾಯಣರ್ನ ರಾಮ ಸೀತೆರ್ನ ಅಂಚ ಬೇತೆ ನಮೂನೆದ ಪೂಜೆಲು ಪೂರ ನಡಪುಂಡು ಓಲು ಭಕ್ತಿ ಮಾರ್ಗ ಶುರು ಆಪುಂಡುಪ ದ್ವಾಪರಯುಗದೊಕ್ಕ ಭಕ್ತಿ ಮಾರ್ಗ ಶುರು ಆಯ್ನಿರ್ದವರು ನಮ್ಮ ಪೂಜೆ ಮಲ್ಪೆ ಶುರು ಅನ್ಪ ಮೂಲ 1225 ವರ್ಷ ನಡಪುಂಡು ಈ ಯುಗಲ. ಮೂಲು ಎನ್ಮ ಕಲೆಕಲು ಉಪ್ಪುಂಡು ವೈಶ್ಯವರ್ಣ ಅನ್ಪೇರು ಪಂಡ ವೈಶ್ಯರು ಪಂಡ ನಮ್ಮ ಮೂಲು ದೇಹ ಅಂತುಪ್ಪ ವೈಶ್ಯರು ದೇಹೊಡತ್ತು ಆತ್ಮದ ಕಲೆ 16 ಆಂಡು 5 ಬೊಕ್ಕ ಮೂಲು ಎನ್ಮ ಕಲೆಗೆ ಹೊಂತುಂಡು ಇದಕ್ಕೆ ವೈಶ್ಯವರ್ಣ ಅನ್ಪೇರು ಸರಿ ಅರ್ಧ ಆಂಡು ಮುಲ್ಪಲ 21 ಸರಿ ಜನ್ಮ ಹೊಡೆಪೇರು
ಮುಲ್ಪ ಬತ್ತಿನ ಆತ್ಮಲು 21 ಸರಿ ಜನ್ಮ ಪಡೆಪೇರು. ಮೂಲು ರಜೋಗುನಿ ಪೂಜೆ ಪಂಡ ರಜೋಗುನಿ ಪನ್ಪೇರು ನೆಕ್. ಇಂದು ಸತೋಗುನಿ ಇಂದು ರಜೋಗುನಿ ಪೂಜೆ ನಡಪುಂಡು. ಅವ್ಯಾಭಿಚಾರಿ ಭಕ್ತಿ ಪನ್ಪೇರು ನೆಕ್. ಐದೊಕ್ಕ ದೇವತೆಲ್ನ ಪೂಜೆ ಮಲ್ತು ಕ್ರಮೇಣ ಮೂಲು ರಾಜರ ನಕಲ್ನ ಪೂಜೆ ಮಲ್ಪೇರು. ದೇವತೆಲ್ನ ಪೂಜೆ ಪೋಪುಂಡು, ರಾಜರ್ನ ಪೂಜೆ ನಡಪುಂಡು. ಕ್ರಮೇಣ ಬೇತೆ ದೇವತೆಲ್ನ ಮಲ್ತದ್ದು ಅಕ್ಲ್ನ ಪೂಜೆ ಮಲ್ಪೇರು ಶುರು ಮಲ್ಪೇರು. ಮುಲ್ಪ ಸುರುಕಾದ ಗ್ರಂಥಲೆ ರೆಡಿ ಆಪುಂಡು. ಮೂಲೆ ಈ ಒಂಜಿ ಗೊಟ್ಟೆ ಧರ್ಮಸ್ಥಾಪಕರು ಬರ್ಪೇರು. ಭಗವದ್ಗೀತೆ ಗ್ರಂಥ ರೆಡಿ ಆಪುಂಡು. ಕುರಾನ್, ಬೈಬಲ್ ಈ ಒಂಜಿ ಗೊಟ್ಟು ರೆಡಿ ಆಪುಂಡು. ಮಿತ್ರದು ಪರಮಧಾಮರ್ದು ಬತ್ತಿನ ಆತ್ಮ ಮಾತೆರ್ಲ ಈ ಸತ್ಯ ತ್ರೇತೋಗು ಬರ್ಪುಜೀರು. ಮಾತೆರ್ಲ ಪರಮಧಾಮಡು ಉಪ್ಪೇರು ಸ್ವಲ್ಪ ಅಲ್ತಿರ್ದು ಅಕ್ಲ್ನ ಪಾತ್ರದ ಅನುಸಾರವಾದ ಒರಿಯೇ ಒಡೆಯರ್ಪೇರು. ಕೆಲವರು ಸತ್ಯಗೊಟ್ಟು ಬರ್ಪೇರು, ಕೆಲವರು ತ್ರೇತೆಗೊಟ್ಟು ಬರ್ಪೇರು, ಕೆಲವು ದ್ವಾಪರಗೊಟ್ಟು ಬರ್ಪೇರು. ಇಂಚ ಧರ್ಮ ಸ್ಥಾಪನೆ ಮಲ್ಪೇರು ಬರ್ಪುನಿ ದ್ವಾಪರಗೊಟ್ಟು. ಸತ್ಯಗೊಟ್ಲ ಬರ್ಪುಜೀರು, ತ್ರೇತೆಗೊಟ್ಲ ಬರ್ಪುಜೀರು. ಧರ್ಮ ಸ್ಥಾಪನೆ ಮಲ್ಪೇರು ಬರ್ಪುನಿ ಇಡೀ ಒಡೆ ದ್ವಾಪರಗೊಟ್ಟು ಬರ್ಪೇರು. ಮುಲ್ಪ ಕ್ರಿಶ್ಚಿಯನ್ ಅವಡು, ಮುಸ್ಲಿಂ ಅವಡು, ಬೌದ್ಧ ಅವಡು ಇಂಚ ಮೂಜಿ ಧರ್ಮ ಸ್ಥಾಪನೆ ಆಪುಂಡು. ಅಂಚನೆ ಮುಲ್ಪ ಭಕ್ತಿ ಶುರುವಾಪುಂಡು. ಭಕ್ತಿ ಮಾರುಗಡು ಮಾತಾತ್ಮಲ್ಲ ಪೋಂದುಪ್ಪೇರು. ಕ್ರಮೇಣ ಮುಲು ಪಂಚ ವಿಕಾರಗೂ ವಶ ಹೊಂದಿಪೋಪೇರು. ಸ್ಟೆಪ್ ಬೈ ಸ್ಟೆಪ್ ಕಲಿಯುಗ ಕೈತಲ್ ಬಣ್ಣಗ ಪಂಚವಿಕಾರ ಜಾಸ್ತಿ ಆಗಿ ಕಲಿಯುಗಗೂ ಒತ್ತಿ ಎತ್ತುವೇರು. ದ್ವಾಪರಯುಗ ಮುಗಿಕೊಂಡು ಕಲಿಯುಗ ಒತ್ತಿ ಎತ್ತುವೇರು. ಕಲಿಯುಗಲ ಸಾರತ್ತ 205 ವರ್ಷ. ಅಲ್ಪ 42 ಜನ್ಮಲು ಉಪ್ಪುಂಡು. ಮುಲ್ಪ ವರ್ಷವನ್ನು ಕೊಡ್ತಿಚ್ಚರು ದೇಪಂಡ ಏತು ವರ್ಷ ಬದುಕೇರು ಪನ್ಪುನ ಮುಲ್ಪ ಗ್ಯಾರಂಟಿ ಇಚ್ಚಿ ದೇಂಡ ಕಲಿಯುಗಡು ಅಕಾಲ ಮೃತ್ಯು ಆಪುಂಡು. ಮುಲ್ಪ ಲಂಚನೆ ಬೇತೆ ನಮನೆದ ದೇವತೆಗಳು ನಮ್ಮ ಪೂಜೆ ಮಲ್ಪ ಹೆಸರು ಮಲ್ಪ ಮರ ಪೂಜೆ, ಕಲ್ಲು ಪೂಜೆ, ಅಂಚನೆ ಪ್ರಕೃತಿ ಪೂಜೆ, ಬೇತೆ ಸ್ವಾಮಿ ನಕಲ್ನ ಪಂಡ ಶರೀರದಾರ ನಕಲ್ನ ಪೂಜೆ, ಮಾತರೂಪಡ್ಲ ಪೂಜೆ ಮುಲ್ಪ ಕಲಿಯುಗಟ್ಟು ನಡಪುಂಡು. ದೇಪಂಡ ಆತ್ಮ ಸತ್ವಪ್ರಧಾನ ಆಯ್ನ ಆತ್ಮ ಕ್ರಮೇಣ ತ್ರೇತೆಗೊಟ್ಟು ಬರ್ಪುಂಡು. ತ್ರೇತೆಗೊಡ್ದು ರಜೋಗುಣಿಗೆ ಬರ್ಪುಂಡು ಪಂಡ ಆತ್ಮ ಬೇತೆ ಶರೀರದ ಬರ್ಪುಂಡು. ರಜೋಗುಣಿರ್ದು ಇತ್ತೆ ತಮಗುಣಿ ಆತಂಡು. ಆತ್ಮಗ 14 ಗುಣ ಎತ್ತಂಡು, 14 ಕಲೆ ಎತ್ತಂಡು. ಮೂಲ ಬಣ್ಣಗ ಎನ್ಮ ಕಲೆ ಅಂಡು. ಮೂಲ ಬಣ್ಣಗ ಕಲೆಯೊಂದು ಪೂರಾ ಕಲಾಹೀನಾದ ಪೋಡು. ಐದವರ ಇನಿ ಏರ್ನ ಬುದ್ಧಿಲ ಸರಿಯಾದಿಚ್ಚಿ. ತಮಗುಣಿ ಬುದ್ಧಿ ಅತ್ಯಾಚಾರ, ಅನಾಚಾರ, ಕೊಲೆ, ದರೋಡೆ, ಮೋಸ, ವಂಚನೆ ಇದು ಪೂರ ಜಾಸ್ತಿ ಒಂದೊಂದು ಈ ಕಲಿಗೊಬ್ಬ ಕಂಚಿಟ್ಟು. ಇನಿ ದೇವತೆಲ್ಲ ಮೂರ್ತಿನ ಮಲ್ಪೇರು ಕೊನದು ನೀರಿಗೆ ಪಡ್ವೇರು ಪಂಡ ಇನಿ ದೇವತೆಯನ್ನು ದೇಹಗೆ ನೀರಿಗೆ ಪಡ್ವೇರು ಪಂಪನ ಅರ್ಥ ಇನಿ ಗೊತ್ತಿಚ್ಚಿ. ಒಂಜಿ ವ್ಯಕ್ತಿನ ಪೂಜೆ ಮಲ್ತದ್ದು ಆ ನೀರಿಗೆ ಪಂಡಿಂಚಾಪುಂಡು ಆಯ್ ನೀರು ತೊಲೆ ಮುರುಕು ಸೈಪೆ ಅಪ್ಪಗ ಇಂದು ಪೂರ ನಮ್ಮ ಈ ಕಲಿಯುಗ ಪ್ರಪಂಚಡು ಅಜ್ಞಾನಡು ಮಲ್ಪನಂಚಿನ ಕಾರ್ಯ ಆದುಂಡು. ಆಯ್ತು ಅರ್ಥ ಗೊತ್ತುಜ್ಜಿ ಇನ್ನೊಂಜಿ ಸಂಘಟನೆಗೋಸ್ಕರ ಒಂಜಿ ಮೂರ್ತಿ ಮಲ್ಪೇರು ಲಾಸ್ಟ್ಗೆ ನೀರು ಪಡೇರು. ಇನ್ನು ಗೌರ್ಮೆಂಟ್ ಸಮೇತ ನೀರಿಗೆ ಪಾಟ್ರೆ ಬಲ್ಲಿಯಿಂದ ಪನ್ಪೇರು. ಕಾರಣದಾದ ಪಂಡ ಆಯ್ತು ಉಪ್ಪುನ ಕೆಮಿಕಲ್ ಪೂರ ನೀರು ಬತ್ತದು ಕಾಯಿಲೆನ ಸಮಸ್ಯೆನ ಸೃಷ್ಟಿಯಾಪುಂಡು. ನಿಜವಾದಿನಿ ದೇವತೆಲು ನೀರು ಪಂಡನಂಗೆ ಅವಶ್ಯಕತೆ ಇಜ್ಜಿ. ಇದೇ ಪಂಡ ದೇವತೆಲಗಿನಿ ಹವಾಮಾನ ಮಲ್ತಿಲಕ ಒಂಜಿ ವ್ಯಕ್ತಿನ ಪೂಜೆ ಮಲ್ತದ ನೀರಿಗೆ ಪಂಡ ಹೆಂಚಾಪುಂಡು. ಅವೇ ಥರ ಇನಿ ಅಜ್ಞಾನ ಅಂಧಕಾರಡು ತಿಕ್ಕದು ನಮ್ಮ ಎಂಚಿನ ಮಲ್ತೊಂದುಲ್ಲ ಪಂದು ನಮ್ಕು ಅರಿವಿಚ್ಚಿ. ಇನಿ ಕಲಿಯುಗ ಘೋರವಾದ ವಿನಾಶ ಇರುಂಟು. ಒಂಜಿ ಕಡಿಟ್ಟು ತಿನ್ನೆರವು ನೇರಪ್ಪುಜಿ, ಒಂಜಿ ಕಡಿಟ್ಟು ನೀರು ತಿಕ್ಕುಜಿ. ಏತೋ ಜನ ನೀರಿಜ್ಜಂದ ಸೈಪೇರು, ತಿನ್ನೆರಿಜ್ಜಂದ ಸೈಪೇರು ಬಡವು ಕಟ್ಟದು.
ಮಲಮಲ್ಲ ರೂಪದ ಕಾಯಿಲೆಗಳು ಶುರುವಾಕೊಂಡು ಇತ್ತೇನೆ ಏತೋ ಕಾಯಿಲೆಗಳು ಶುರು ಬರೋದುಂಡು. ಡಾಕ್ಟ್ರ್ ಮರ್ದು ಕೊರ್ನಲ ಗುಣಾವನಿ ನಂಚಿನ ಕಾಯಿಲೆಗಳು ಇತ್ತೆ ಸೃಷ್ಟಿಗೆ ಬೈದುಂಡು. ಅತ್ಯಾಚಾರಗಳು ಜಾಸ್ತಿ ಉಂಡು, ಅಮಾಯಕರನ್ನ ಕೊಲೆ ಒಂದುಂಡು, ಮೋಸ ಒಂದುಂಡು, ಪ್ರತಿಯೊರಗಳ ದ್ರೋಹ ಮಲ್ತೊಂದುಲ್ಲೇರು, ದ್ರೋಹ ನಡತೊಂದುಂಡು. ಇಂಚಿನ ಈ ಕಲಿಯುಗ ಅಂತಿಮ ಸಮಯಡುಂಡು. ಒಂಜಿ ಕೆಡೆಟ್ ಪ್ರಕೃತಿದ ವಿಕೋಪಲಾಪುಂಡು, ಒಂಜಿ ಕೆಡೆಟ್ ನನ್ನ ಬರ್ಪುನ ಮೂಜಿನೆ ಮಹಾಯುದ್ಧ ನಡಪುಂಡು. ಇಂಚ ಬೇತೆ ಬೇತೆ ನಮೂನೆಡು ಈ ಪ್ರಪಂಚ ವಿನಾಶ ಇರುಂಡು. ಅಂತರ್ಯುದ್ಧ, ಜಾತಿ ಧರ್ಮದ ಮಿತ್ತು ಯುದ್ಧ ಶುರುವಾಪುಂಡು. ಇನಿ ಮಾತಾ ಧರ್ಮದಕುಲ್ಲ ಎಂಕುಲು ಮಿಗ್ಗಿ ಫಲ ಎತ್ತಿಲಕ ಪನ್ಪೆರಂಡ ಉಲಾಯಡು ಶತ್ರುತ್ವ ಕಟ್ಟೊಂದುಪ್ಪೇರು. ಸತ್ಯವೈನ ಜ್ಞಾನ ಉಪ್ಪುಜಿ, ಸತ್ಯವೈನ ಅರ್ಥ ಗೊತ್ತುಜಿ, ಏನನ್ನು ರಕ್ಷಣೆ ಮಲ್ಪೊಡು ಎಂಕ್ಲ ಧರ್ಮವನ್ನು ರಕ್ಷಣೆ ಮಲ್ಪೊಡು ಬಂದು ಪ್ರತಿಯೊರ್ಲ ಅಕ್ಲಕ್ಲ ಧರ್ಮನು ಪಂಡ ಶರೀರದ ಧರ್ಮವನ್ನು ರಕ್ಷಣೆ ಮಲ್ಪರೆ ಇನಿ ಪೆಟ್ಟುಲಡೆ ಮಲ್ತಂದುಲ್ಲೇರು. ನಿಜವಾಯಿನ ಧರ್ಮವು ಆತ್ಮದ ಶಾಂತಿ. ಇನಿ ಮಾತ ಆತ್ಮಗ ಶಾಂತಿ ಬೋಡು ಹೊರತು ಶರೀರ ಉಡುಪುನ ಪೆಟ್ಟುಲಡೆದು ಶರೀರವನ್ನು ಕೊಲೆ ಮಲ್ಪುನ, ಶರೀರವನ್ನು ತುಂಡು ಮಲ್ಪುನವಾಡು ಇನಿ ನೆತ್ತೆರದ ಓಕುಲಿನ ಹರಿಪವನ ಅಂಚಿನ ಧರ್ಮತ್ತು. ಐಕೆ ಧರ್ಮ ಪನ್ಪುಜಿರವ ಧರ್ಮ. ನಿಜವಾಯಿನ ಧರ್ಮವು ಶಾಂತಿ. ಇನಿ ಶಾಂತಿಡು ಭಗವಂತನ ನೆನಪು ಮಲ್ಪನವು ನಿಜವಾಯಿನ ಧರ್ಮ. ಆ ಶಾಂತಿದ ಶಕ್ತಿ ಇನಿ ವಿಶ್ವದ 4 ದಿಕ್ಕುಗಳ ಪರಡೊಂಡು. ಎಂಚ ಒಲಾಂಡಲ ಪೆಟ್ಟುಲಡೆಯಾಂಡ ಇನಿ ಚರ್ಚಿಡು ಅತ್ತಂಡ ಪಳ್ಳಿಡವಡು, ಅತ್ತಂಡ ದೇವಸ್ಥಾನದವಡು ಪೂಜೆ ಪ್ರೇಯರ್ ಅತ್ತನ ನಮಾಜಿ ಮಲ್ತೊಂದು ಪೇರು ದೇಪಂಡ ಶಾಂತಿ ಬೋಡುಂಡು. ಆ ಶಾಂತಿದ ಮಹತ್ವ ಪ್ರತಿಯೊರಿಯಗ್ಲ ಗೊತ್ತುಂಡು. ಅಂಚನೆ ಇನಿ ಆತ್ಮಗು ಪೂರ್ತಿನಿ ಶಾಂತಿ. ಪೆಟ್ಟುಲಡೆಯಾಂಡಲ ಆತ್ಮಗು ದಾದಾಪುಂಡು ಪೂಡಿಗೆ ಸುಹಾಪುಂಡು, ಶಾಂತವಡು ಪೆಟ್ಟು ಜಾಸ್ತಿ ಆಯರ ಬಲ್ಲಿ ಬಂದು ಮಾತ ಧರ್ಮದ ಕಲೆಗಳು ಗೊತ್ತುಂಡು. ಅಪ್ಪ ಮಾತ ಧರ್ಮದ ಉದ್ದೇಶ ಇಂಜಿನ ಶಾಂತಿ ಸ್ಥಾಪನೆ. ಆ ಶಾಂತಿ ಸ್ಥಾಪನೆ ಏರು ಮಲ್ಪನಿ ಒಂಜಿ ಧರ್ಮಡ್ದವಡು, ಒಂಜಿ ಸರ್ಕಾರದವಡು ಅತ್ತಂಡ ಒಬ್ಬೆ ಶಕ್ತಿರ್ದವಡು ಶಾಂತಿನ ಸ್ಥಾಪನೆ ಮಲ್ಪರೆ ಅಪ್ಪಜಿ. ಅಪಗ ಶಾಂತಿ ಇನಿ ಭಗವಂತೆ ಕೊರ್ಪಿರ ಶಾಂತಿದ ಧರ್ಮನೇ ಅದೊಂದು ಸತ್ಯವೈನ ಧರ್ಮ. ಐಗವರ ಮಾತೆಲ್ಲ ಈ ಅಂತಿಮ ಸಮಯ ನಾನು ಅಂತ್ಯ ಸಮಯ ಪುನಿ ಈ ಅಂತ್ಯ ಆಪುನಿಕ ದುಂಬು ನಿಕ್ಲೇನು ಅರ್ಥ ಮಲ್ತೊನ್ಲೆ ಯಾನು ಉಲ್ತು ಬೈದಿನಿ ಯಾನು ಓಡೆ ಪೋಪುನಿ ಪನ್ಪನ ಅರ್ಥ ಮಲ್ತೊನ್ಲೆ ನಮ್ಮ ಮಾತೆಲ್ಲ ಮುಲ್ತು ಪರಂಧ ಮುಲ್ತು ಬೈದಿನ ಆತ್ಮಲು ಈ ಭೂಮಿಗೆ ಪಾತ್ರೋಣ ಬೇಯ ಮಲ್ತೊಂದುಲ್ಲ. ಮೂಲು ಸತ್ಯ ತ್ರೇತ ದ್ವಾಪರ ಕಲಿಯುಗ ಅಂದು 4 ಯುಗಟ್ಲ ಬತ್ತದಿತ್ತೆ. ಕಲಿಯುಗತ ಅಂತ್ಯಗು ಬತ್ತದಿತ್ತದ ಏರೇರು ದೇವತಾ ಧರ್ಮದ ಕುಲ್ಲೇರು, ಏರೇರು ದೈವಿ ಶಕ್ತಿಲುಂಡು, ಏರೇರಿಗೆ ಆ ಒಂಜಿ ಸಂಸ್ಕಾರ ಉಂಡು. ಆಕಲಿಗೆ ಮಾತ್ರ ಈ ಭಗವಂತನ ಜ್ಞಾನವನ್ನು ಪಡೆಯರಾಪುಂಡು. ಅಂಚನೆ ಪ್ರತಿಯೊರಿಯಗ್ಲ ತಾತ ಪನ್ಪಂಡ ಈ ಭಗವಂತನ ಜ್ಞಾನವನ್ನು ಅರ್ಥ ಮಲ್ತೋಲೆ. ಇಂದಿತ್ತ ಬಗ್ಗೆ ಹೆಚ್ಚಿನ ವಿವರಣೆ ತಿರಿಯಲ್ಲೇ ನನ್ನ ಒಂತೆ ಸಮಯಪ್ಪು ನನ್ನ ಪರಿಸ್ಥಿತಿ ಭಾರಿ ಕಠಿಣ ಆದುಪ್ಪುಂಡು. ಐಗ ಅವರ ಏಪ ಪೆಟ್ಟುಲಡೆ ಶುರುವಾಪುಂಡು, ಏಪ ಕಾಯಿಲೆ ಬರ್ಪುಂಡು, ಏಪ ಶರೀರ ತ್ಯಾಗ ಅನ್ಪುಂಡು ಏರೆಗಳ ಗೊತ್ತುಪ್ಪುಜಿ. ಶಿಕ್ಷೆನ ಅನುಭವಿಸಿದ್ದು ಕೋಪುನ ಹಿಡಿದು ಭಗವಂತನ ನೆನಪುಡು ಆತ್ಮಗೂ ಆ ಶಕ್ತಿನ ಆತ್ಮಗ ಪ್ರಾಪ್ತಿನ ಜಮ ಮಲ್ತಂದುಕೊಂಡೆ ಏರೇರು ಆತ್ಮನು ಭಗವಂತನ ನೆನಪುಡು ಈ ಶಕ್ತಿನ ಜಮ ಮಲ್ತುವರು ಏತು ಪ್ರಾಪ್ತಿನ ಮಲ್ತೊನವರು ಅಕಲು ಸೀದಾ ಈ ಶರೀರವನ್ನು ತ್ಯಾಗ ಮಲ್ತದು ಪರಂಧಾಮಗು ಹೋಗ್ಯರು. ಒರಿನ ಮಾತ ಆತ್ಮಲ್ಲ ಕಲಿಯುಗತ ಏರು ಪಾಪ ಮಲ್ತದುಪ್ಪೇರು ಅಕಲು ಕಠಿಣವೈನ ಶಿಕ್ಷಣ ಅನುಭವಿಸಿದು ಈ ಪರಂಧಾಮಗು ಕೋಡ್ಯಾಪುಂಡು. ಅಂತಿಂತು ಈ ಜಗತ್ತನ್ನು ಮಾತೆಲ್ಲ ಬುಡಡಾಪುಂಡು. ಶರೀರನು ಮಾತೆಲ್ಲ ಬುಡ್ದು ಆತ್ಮರೂಪಿಯಾದ ಪರಂಧಾಮಗು ಮಾತೆಲ್ಲ ಪೋಡಾಪುಂಡು. ಐದವರ ಆತ್ಮ ಪನ್ಪುನ ಸತ್ಯನ ಅರ್ಥ ಮಲ್ತದು ಪರಮಾತ್ಮನ ನೆನಪು ಮಲ್ಪಲೆ ನಿಕುಲ್ಲ ಆ ಪ್ರಾಪ್ತಿನ ಪಡೆಯೊನ್ಲೆ. ನನ್ನ ಒಂತೆ ಸಮಯ ಪುನಿ ಆ ಒಂತೆ ಸಮಯಡು ಬರ್ಪುನ ಸಮಸ್ಯೆನ ಫೇಸ್ ಮಲ್ಪೆರೆ ಸಾಧ್ಯಜ್ಜಿ. ಐಕ್ ಮನಸ್ಸು ಬುದ್ಧಿನ ಭಗವಂತನ ನೆನಪುನು ಮಲ್ಪಲೆ ಅಪಗ ನಮಡೊಪ್ಪುನ ಪಾಪ ಭಸ್ಮಾಪುಡು ಈಜಿಂದಿತ್ತಂಡ ಆ ಶರೀರ ಹಿಡಿತದು ಒದ್ದಾಡುದು ಆ ಶಿಕ್ಷಣ ಅನುಭವಿಸುದು ಮಾತ ಶಕ್ತಿನ್ಲ ಕಲೆಯೊಂದು ಬೊಕ್ಕ ಪರಂಧಾಮಗು ಪೋಡಾಪುಂಡು. ಅಪಗ ನಮ್ಮ ಪೋನಗ ಖಾಲಿ ಕೈಟೆ ಪೋಡಾಪುಂಡು ಆ ಪ್ರಾಪ್ತಿನ್ಲ ಪಡೆಯರಾಪುಜಿ. ಬೊಕ್ಕ ಕೂಡ ಜನ್ಮ ಪಡೆಯನಗ ಕೂಡ ದ್ವಾಪರ ಇಜ್ಜಂಡ ಕಲಿಯುಗೊಟ್ಟು ಜನ್ಮ ಪಡೆಯೋಡಾಪುಂಡು. ಅಂಚಾದ ಪುನಗ ಈ ಒಂತೆ ಸಮಯದ ನಿಗಲು ಏತು ಸಾಧ್ಯ ಆತು ಭಗವಂತನ ಪ್ರೀತಿಗುವ ಶಾಲೆ ಭಗವಂತನ ತೆರೆಯೋನ್ಲೆ ಭಗವಂತನ ಅರ್ಥ ಮಲ್ತೊನ್ಲೆ ನಿಕ್ಲು ಅರ್ಥ ಮಲ್ತೊನ್ಲೆ ನಿಕ್ಲ ಇಲ್ಲುನು ಜೀವನನು ಸುಖಮಯ ಮಲ್ತೊನ್ಲೆ. ಓಂ ಶಾಂತಿ.